यूट्यूब चैनल इंडिया व्लॉग मंतुंदुल्ले दाल पंडा इंक्ला पूतदೈತಲ್ಪ ಪೂರ ಪಜಿರ್ ಬೈದನ್ ಮಸ್ತ್ ಟೈಮ್ ಆಂಡ್ ದೆಪ್ಪಂದೆ ಪಜಿರ್ ಪೂರ ಐಕ್ ಕೊಟ್ಟುಡು ಪಜಿರ್ ದೆಪ್ಪೊಡಿನಿ ಅಂಚ ವಿಡಿಯೋ ಮಂತೊಂದುಲ್ಲೆ ಒಂತೆ ಪರತೆ ಅಂಗಿ ಪಾರ್ದೆ ಅವು ಮಣ್ಣು ಪೂರ ಆಪುನುಂದು ಬಲೆ ಇನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಇಂದು ಕೊಟ್ಟು ಕೆತ್ತೆರೆ ದೊಂಬುಂಡು ಕ್ಲೀನ್ ಮಲ್ತದಾಯಿ ಒಕ್ಕ ತೋಜ ಒಂದುಲ್ಲ ಏತ್ ಸೋಕ್ ಮಲ್ತೀತೆ ಎಂಕ್ಲು ಮಸ್ತ್ ದೊಂಬಿತ್ತು ನೆಡ್ದ ಆದ್ರ ರೂಬಿ ಜೇಯ್ದಾಲು ರೂಬಿಂದ ಓಯ್ ಇಂಚಿತುಲ ಓಯ್ ಓಯ್ ಕಂಡು ಬಜ್ಜಿ ನದಿ ನಾ ಮೂತೋಲ
ಎಂಕ್ಲ ಬಸಳೆ ರೋಗ ಬತ್ತದು ಹಾಳಾತ್ತಂಡು ಮಸ್ತ್ ಸೋಕಿತ್ತನ ಅಂಡ ರೋಗ ಐಕ್ ಅಂಚ ಹಾಳಾತ್ತಂಡು ಇತ್ತೆ ತರಕಾರಿದ ದೈಕ್ ಪೂರ ರೋಗ ಜಾಸ್ತಿ ಬೊಕೊಂಜಿ ಪದಿಪೆ ಪಾರ್ದ ಒಂತೆ ಇಂದು ಪದಿಪೆ ಒಂತೆ ಪಾರ್ದಿನಿ ನನ ಆವಡಾತೆ ಮಲ್ಲ ಆವಡಾತೆ ಎಲೆಲ್ಯ ಗಿಡ ಎಂಗ್ಲ ಪೆತ್ತಲೆಗ್ ಕಾಲು ಬಾಯಿದ ಇಂಜೆಕ್ಷನ್ ಕೊಡ್ತೇರು ಇಂಜೆಕ್ಷನ್ ಕೊಡ್ತೀನಿ ಐಟೆ ದಪ್ಪ ಆತುಂಡು ಇತ್ತೆ ಕಮ್ಮಿ ಆತುನಂತೆ ಅಲ್ಲಿ ಮಲ್ಲ ಸೂಟೆ ಸುರ್ಪನಕ್ಕಿ ಅಲ್ಲಿ ಎಂಕ್ ತಾಡುವಲ್ ಅಲ್ಲಿ ಏನಾರು ಮುಟ್ಟೆ ಬಾಯರನ್ನು ಬುಟ್ಪುಜಲ್ ಅಪ್ಪಗೆ ಮಾತ್ರ ಬುಟ್ಪುನಿ ಬೊರಿಯರೆ ಪೂರ ಅಮ್ಮನ ಬಾಯರ ಬುಟ್ಪಲ್ ಕೈತಾಳೆ ಆಂಡ ಏನನ್ ಕೈತಾಡೆ ಬಾರ ಉಡುಪುಜಲ್ ಇತ್ತೆ ತಾಡುವಲ್ ಜೋಕ್ಲೆನ್ ತೂಂಡ ಅದೇ ಬಲ ಬಲ ತೂಪುನ್ ತೋಡು ಮಾಸೆಪ್ಪುನಿ ಬಲ